ಗ್ರಾಹಕರು ಒಟ್ಟವರೆಗೆ ಮಾರೆ ಬಾನದು ಹೊರವಂತಿರು ಇವತ್ತಿರ್ಲ ಮಯ್ಯ ದಿಂಚಿ ಬ್ಲಾಗ್ನು ಕಂಟಿನ್ಯೂ ಮಲ್ತೆ ದಾದನಗೆ ಇನಿ ತಾರೀಕು 25 ಇನ್ನೀಗೆ ಒಂಜಿ 4 ಗ್ರಹಕುಲು ಒಟ್ಟಾಪಗೆ ಅವು 4 ಗ್ರಹ ಒಟ್ಟಾಯಿನ ನಮಕ್ ಬಾನೋಡ್ ತೋಜುಂಡ್ಗೆ ಕಾಡ್ ತಿಂಚಿ ತೋದಲೆ ಒಲ್ಪಲ ತೋಜೊಂದಿಜ್ಜಿ ದುಂಬು ಶಾಲೆ ಪೋನಾಗ ಟೀಚರ್ನಗು ಪರನಿತ್ತೆರ್ ಬಾನೋಡ್ ನಕ್ಷತ್ರ ಪುಂಜುಲು ತೋಜು ಅಂದ್ ಅಂಚ ರಾತ್ರಿ ಬಾನ ನಿಲ್ಕನಾಗ ಅಮ್ಮ ಬನ್ನಿತ್ತೆರ್ ನಕ್ಷತ್ರ ಪುಂಜ ವಾ ಪೂಂಜೆಲಿ ಜೂಲೆ ಬಲ ಬನ್ನಿತ್ತೆರ್ ಅಂಚ ಇತ್ತೆ ಇನಿ 4 ಗ್ರಾಹಕುಲು ಒಟ್ಟಿಗೆ ಆಪಿನ ತೋಜುಂಡ್ಗೆ ಅಂಚ ಬಾನೋಡು 4 ಮೀಟ್ಲ ತಿರ್ಗೊಂದುಲ್ಲೆ ಒಲ್ಪಲ ತೋಜೊಂದಿಜ್ಜಿ ಏಪಲ ನಕ್ಷತ್ರ ಮಿನ್ಕೊಂದು ಪೋಯಿನಿ ಅಂತೂ ಮಾತ ಅಲ ಕಡು ಕತ್ತಲೆ ಆತನ ಬಾನ ಜನಕ್ಕುಲು ವೈರಲ್ ಆವಡಿಂದು ಬಂದ್ಬರತ್ ಅವು ನಿಜನ ಸತ್ಯನ ಅಂದ್ ಗೊತ್ತಜ್ಜಿ ಒಂಚೂರು ಇದೇ ವರ್ಕ್ ಅಂದ್ ಬತ್ತದು ಗಂಟೆ ಎಲ್ಲರಾಂಡ್ ತೂವೊಂದುಲ್ಲ ತೋರ್ತಿಜ್ಜಿ ನನ್ನ ತೂವೊಡಿ ಇಂಚಿ ನಂದು ಕಂಬಳ ಪೋನಾಗ ಬಾನ ತೂವೊಂದೆ ಪೋಪೆನ್ ಒಲ್ಪ ತಿಕ್ಕೊಂಡಿಂದು ಇತ್ತಡ ತೋಜೊಂದುಂಡು ಕೆಲವಂಜಿ ನಕ್ಷತ್ರ ಎದಾಲ ತೋಜುನನಿ ಆಂಡ ಈ ಕೆಲವೊಂಜಿ ಸೈಂಟಿಸ್ಟ್ನಗಳು ಸೋಷಿಯಲ್ ಮೀಡಿಯಾದ ಸೈಂಟಿಸ್ಟ್ನಗಳು ಪನ್ಲೆಕ್ಕ ದಾಲ ಇಜ್ಜಿ ಬಾನಡ್ ವಾ ಡಿಫ್ರೆನ್ಸ್ಲ ಇಜ್ಜಿ ಅತ್ತಡ ಆತ್ಲಪ್ಪು ನಮ್ಮಂಚಿ ಇಜ್ಜಪ್ಪ ಯಾನ ಇಕ್ಕೋಸ್ಕರ ಚೂ ನಿಲ್ಕದ್ ಪೋಯಿಂದು ಬತ್ತಿನ ಬಿದೈಡಂತೆ ಸಿನಿಮಾ ಇತ್ತನೆ ಉಂಡು ನನ್ನ ಬೆದ್ರ ಪೋನಾಗ ಇಂಚಂದ್ ಗೊತ್ತುಜಿ ಇತ್ತನೆ ಮುಂಕ ಕಟ್ಟೊಂದುಂಡು ಮೊನ್ನೆ ವಿಡಿಯೋ ಮಲ್ಪನ ಜಾಸ್ತಿ ಚಂದ್ರ ಆಂಡ ಮುಗಿಂಡ ಮುಗಿಂಡು ಅವನ್ ಪೋಪೇನಲ್ಲೇ ಕುರ್ಲೆ ನಿಗು ಇನ್ನು ಬಿಗ್ ಬಾಸ್ ಫಿನಾಲೆ ಸ್ಟಾರ್ಟ್ ಆಗ್ತದೆ ಗ್ರ್ಯಾಂಡ್ ಫಿನಾಲೆ ಅಂಚ ತೂವೋಡು ತೇರು ವಿನ್ ಆಪಿನಿಂದ ಎಂಕೆಂತೂ ಎಕ್ಸೈಟ್ಮೆಂಟ್ ಹೋತುಂಡು ನನ್ನ ವಿನ್ ಆಪುಂಡ ಮೋಕ್ಷಿತ ಅವಳು ಬಂದೊಂದು ಆಸೆ ಮೋಕ್ಷಿತ ಪ್ಯೂರ್ ಆಟ ಎರಡು ಅಲ್ಲೇ ಗೊಂಜಿ ಆಂಡ ಆವಡಿ ಜಿನ್ ರಜತ್ ಗೌಡಿ ತ್ರಿವಿಕ್ರಮ್ಗು ಭವ್ಯಾಗು ಹನುಮಂತಗು ಹನುಮಂತ ರಜತ್ ಮೋಕ್ಷದ ಮಗಳು ಗೊತ್ತು ನಮ್ಮ ಎಲ್ಲಿಲ್ಲ ಬಿಗ್ ಬಾಸ್ ಇಪ್ಪಲ್ಲ ಬಿಗ್ ಬಾಸ್ ಓಡಿತಿಲ್ಲ ನಮಗ್ ಓಡಿತಿಲ್ಲ ಕಂಪ್ಲೀಟ್ ಫೈನಲಿ ಏರು ವಿನ್ ಆಡಲ್ಲ ನಮಗ್ ಏರ್ಲ ಒಂದಿರ್ಬೇಕಲ್ಲ ಕೊಡ್ಪುಜೆ ದುವಿಗಿನಿ ಫಸ್ಟ್ ಟೈಮ್ ಶೂ ಪಾಡ್ದು ಉದ್ಘಾಟನೆ ಲೈಟ್ದ ಶೂ ಅದಿದ್ದೀವಿ ದೂರ ಹೋಗ್ಬಿನಿ ಓಲ್ತಾ ಕಂಬಳ ಅಂದು ಓಲು ಕಂಬಳ ಓಲು ಓ ಗೊತ್ತುಂಡು ಒಟ್ರಾಸಿ ಪೋಂಕರ ಲೆಕ್ಕ ಪೋಪಿರತ್ತು ಅಜ್ಜೆ ರೋಡಿ ಅಮ್ಮೆ ಮಗಲು ಎಲ್ಲೋ ಯಾಲ್ನದು ವಿಲ ರೆಡ್ ಬೆದ್ರದ ಕಂಬಳಗ ಬಿದಡಿಯ ಯಾಲ್ನದು ವಿಲ ರೆಡ್ ಸಾನಿಜಲ ಕೊಪ್ಪಳ ಎಲ್ಲೋ ಗಾಡಿ ಹೋಗ್ತೀನಿ ಗಾಡಿ ಪಂಡ ಒಂದು ಸಿನಿಮಾ ಬುಳ್ಳಕ ಬರ್ನಗ ಮೈಂದುಪುರ ಸಾಗುನ ಕೂಡ ಜರ ತೆಮ್ಮಪುರ ಸುರಾಪುರ ಬಂದು ಗಾಡಿ ಅತ್ತ ಇನ್ನೇ 4 ಗ್ರಾಹಕುಲು ಒಟ್ಟವರೆಗೆ ಮಾರೆ ಬಾನದು ಹೊರವಂತಿರು ವಾಗ್ರಾಲ ತೋಜದ ನಿರ್ಮಲಡು ಬಾರಿ ಸೋಷಿಯಲ್ ಮೀಡಿಯಾಡು ಇನ್ನು 25 ಇನಿ 4 ಗ್ರಾಹಕುಲು ಒಟ್ಟಾಪಿನಿ ಬಾನೋಡು ತೋಜುಂಡು ತೂಲೆ ಇನ್ನಿಗೆ ಅವಿ
ఈ తింగోళ్ళు వచ్చి తినండి. చెప్పాలి ಇನ್ನು ತಟ್ಟಲೆ ತಟ್ಟಲೆ ಮಂಟಜ್ಜಿ ಇನ್ನು ತೂವಿನ ಲೈಟ್ ಪೂರಗಳು ತೂವೋಡು ಏರ್ ಕಂದಿನಿ ఆయన అంగడి పోదురు అడ్రస్ ಏನು ಬಿಗ್ ಬಾಸ್ ರೂಲನ ಅತ್ತ ఆయన ಚೇಂಜ್ ಮಲ್ತ ಕಂದಿನೇರು ಅತ್ತೊಂದು ಚಪ್ಪಲ್ ಸರಿ ಇಜ್ಜಿನ ಚೇಂಜ್ ಮಲ್ತರು ಅಡ್ರಸ್ ಎಲ್ಲ ಕಂದಿನೇರು ಪಪ್ಪಗೆ ಥ್ಯಾಂಕ್ ಯು ಅಂಟಜ್ಜಿ ಅದು ಎಣ್ಣರುಂಡಿ ಕೂಡ ತುಲೆ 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 ಒಂದು ಪುರ ಇನಿ ಒಂದು ಜಾತ್ರೆ ಇಡಬಹುದು ಒಂದು ಪಾಡೊಂದು ಬಾರಿ ಬಾರಿ ಲಾಯಕ್ ರೈಸ್ ಉಂಡು ಈಗ ಮಾಡಿರತ್ತೆ ಹಾಕೊಳ್ತಾರತ್ತೆ ಪಾತಿರ್ ಪಾತಿರ್ ರತ್ನಾಕರ್ ಶೆಟ್ಟಿ ಗೌರವಿಸಬಹುದು.
లేరు ఉంటుంది లేరు ఉంటుంది కంబ ఉంటుంది లేరు పోయినట్టు కూడా మాకేం చేయడం ಏನು ಮಾಡ್ತಾರೆ ಹೊರಗೆ ಮತ್ತೆ ಶುರು ಆಗ್ಬಿಟ್ಟಿಲ್ಲ ಕೊರ್ಚಿ ಕೇಕೆ ಬಿ ಕೂಡ ಇಲ್ಲ పొరలోడు కొట్టున్న వాళ్ళు వచ్చి నేను పద్యం అంతే సోతే తొందరగా కరెక్ట్ ಕಂಬಳಪೋದು ಬತ್ತ ಗಂಟೆ ಒಂಜಾಡು ಪಂಡ ಒಂಜಿ ಪಂಡ ಪದ್ರಾಡು ಮುಕ್ಕಾಲಕ್ಕೆ ಇಲ್ಲಕ್ಕೆ ಬೈದ ಕಂಬಳಾಡ್ದು ಅಂಚ ಪೋದು ಬತ್ತ ಬಕ್ಕದ್ದು ಈಗಲ ನಿದ್ರೆ ಪುರ ಬರ ಇತ್ತಲು ಎಂಕೊಲು ಕಾಲಿಗೆ ತಂದಜ್ಜಿ ಒಂದೊಂಜಿ ಹೂ ಬಿತ್ತು ತರಕಾರಿದ ಬಿತ್ತು ಪತ್ಪೆದ ಬೊಕ್ಕ ಪೀರೆದ ಬೆಂಡೆದ ಮೂಜಿ ನಮ್ದ ಬಿತ್ತಿಗೆ ತೊಂಡೆ ನನ್ನ ತೋಡು ಓವೋ ಬಿತ್ತು ಅಲ್ಪ ಅಲ್ಪ ಪಾಡೋನು ಬಂದು ಆಚೆಡೆಗೆ ತನ್ನಿ ಮಲ್ಪುಗ ಬಂದು ಇಲ್ಲಡು ಕೊಂಚ ಬೊಕ್ಕ ಸಾನ್ನಿಧ್ಯ ಗೊಂಜಿ ಕ್ಯೂಬ್ಗೆ ತನ್ನಿ ಐದು ಬೊಕ್ಕ ಏನಾಗೈತೆ रेनबो नेटे पोले चूरमुरी ट्विस्टर बकेनल्ले कॉर्न स्वीट कॉर्न जी खरबूजा दालिगे तंड्रे ओतुज आतल बिरयानी जात्रेड अंच बोद बೊಕ್ಕ ಬತ್ತ ಕಂಬಳಾಗ ಉಜ್ಜಿ ಬೆದ್ರದ ಅಂಚನೆ ಯಾನ ಮನದಾನಿದ ವಿಡಿಯೋ ಕಂಟಿನ್ಯೂ ಮಲ್ತೆ ಇಂಕೊಲು ಇತ್ತೆ ದೂರ ಪೋಂದುಲ್ಲ ಅನ್ನಗ ಯಾನ್ ಇನಿ ಇಲ್ಲ ಪೋಂದುಲ್ಲೆ ಮಸ್ತ್ ದಿನಾಂಡ್ ಇಲ್ಲ ಪೋಂದೆ ಒಂಜಿ ತಿಂಕೊಲ್ ಜಾಸ್ತಿ ಆನಂದ್ ಅಂಚ ಏಪಲ ಇಂಚ ಪೋಡ್ ಬಂದು ಎನ್ನುನು ಬೊಕ ಇಲ್ಲ ಪೋರೆ ಆಪಿನ ಇಜ್ಜಿ ಮರಣಿ ಪಪ್ಪಗ್ಲ ಹುಷಾರಿತ್ತಜ್ಜಿ ಪಪ್ಪಲ ಅಡ್ಮಿಟ್ ಆದ್ ಪೂರ ಆಂಡಾರ್ನಲ ಅಂಚ ಆರೆನ್ ತೂವರೆ ಪೋಯಿ ಬಂದು ಪಿದಾಡ್ದೈನಿ ಅಂಚ ಅದು ಇತ್ತೆ ಬೈಕಡು ಪೋಂದುಲ್ಲ ಎಂಕೊಲು ಹೆಲ್ಮೆಟ್ ಇತ್ತೆ ರಡ್ಡು ಜನಲ ದಿವೋಡು ಪಿರೋದಾಗಲ ಹೆಲ್ಮೆಟ್ ದಿವೋಡಿ ದಾಯಪನ್ನಗ ಜಾಸ್ತಿ ನಮ್ಮ ಸೇಫ್ಟಿನ ತೂವಡ ಆಪುಂಡು ಇತ್ತೆ ಮಾತ ಒಂಜೊಂಜಿ ಆಪಿನ ತೂಂಡ ಏನು ಹೆಲ್ಮೆಟ್ ದೌಲೇಡು ಕನ್ನಡಕಲ ದೀತೆ ಕಣ್ಣಗೆ ಈ ಕಜ ಮಾತ ಬೂರ್ನೆಗ್ ಅಂತೆಲ್ಲ ಆಯ್ಕೆ ಆಪುಂಡು ಇಜ್ಜಿನ ಇಂಕೊಂತೆ ಕಣ್ಣು ಅಂತೆ ಕಿರ್ಮುನಂತೆ ಜಾಸ್ತಿ ಆತನಿತ್ತೆ ಅಂಚೆತೆ ಕಡ್ಪಾಡಿ ಪತ್ತ ಇಲ್ಲ ಪೋನಗ ಮೀನು ಪತ್ತೊಂದು ಪೊಯ್ ಪಂದೆನ್ಯ ಕೈ ಪೋಗ ಮೀನು ಇಲ್ಲಾಗ ಪತ್ತೊಂದು ಬರ್ಪೆ ಬಂತೆ ನಮ್ಮಡ ಅಂಚ ಉಲ್ಲ ಮೀನು ಸಮ ಕಟ್ಟಿಜ್ಜಿ ಎಂಕುಲ್ಲ ತೂ ಎಂಕುಲು ಎಂಕಲ್ ನಲ್ಪಲ ಮೀನು ಸಮ ಕಟ್ಟಿತ್ತಜಿ ಅಂಚ ಅದಿತ್ತೆ ಕಟ್ಪಾಡಿಡ್ ಮೀನ್ದ ಮಾರ್ಕೆಟ್ಗೆ ಪೋಯಿ ಬಂದು ಬತ್ತೆ ಎಂಕುಲು ಮುಲ್ಪ ಲಾಯ್ಕ್ ಲಾಯ್ಕ್ ಇತ್ತು ಕೆಲ ಒಂಜಿ ಮೀನು ಅಂಡ ವೆರೈಟಿ ಇತ್ತಜಿ ಜಾಸ್ತಿ ಅದು ಬಂಗಡೆ ಕಲ್ಲೂರು ಬೊಕ್ಕ ಎಟ್ಟಿ ಮಾತ ಇತ್ತಲು ಅಂಚ ಮೀನು ಮಸ್ತ್ ಕಮ್ಮಿ ಆತನಿತ್ತೆ ದಾಯಪನ್ನಗ ಮಾಲೆ ಪಾಡ್ನ ಬಲ್ಲ ಪೂರ ಅಂದ ಸೀಸನ್ ಇತ್ತೆ ಮತ್ತಿಲ್ಲ ಮೀನು ತಿಂಪೇರು ಅಂಚ ಅದಿತ್ತೆ ಮೀನು ಪಿರಿಯಲ ಆತನ ಅಂಚನೆ ಮೀನು ತಿಕ್ಕೊಂದಿಜ್ಜಿ ಯಾನ್ ಮೂಲು ಬಂಗುಡೆನಿಗೆ ತೊನ್ಕ ಬಂಡೆ ಮೆರಡ ಬೊಕ್ಕ ಬಂಗುಡೆಗೆ ತೊನ್ನಿ ಬಂಗುಡೆ 100 ರೂಪಾಯಿಗೆ ಏತ್ 4 ಬಂಗುಡೆಗೆ 100 ರೂಪಾಯಿಗೆ 4ಗೆ ಬೊಕ್ಕ ಒಂಜಿ ಹೆಚ್ಚ ಪಾಡ್ತೀರ ಇನ್ನು ಅಂತದ್ದು ಬಂಗುಡೆ ಮಲ್ಲ ಮಲ್ಲ ಇತ್ತನ ಒಂದು ಮಲ್ಲ ಸೊರಕೆಗೆ ಅಂಚ ಸೊರಕೆ ಬಿರಕೆ ಬರೋದೆಂಗ್ಲೆ ಗೊತ್ತಲೇ ಜವು ಇಷ್ಟಲ್ಲ ಮಸ್ತ್ ಅಂಚ ಮೀನಿಗೆ ತಂದು ಇಲ್ಲಾಗ ಪಿದಾಡಿ ಎಂಕುಲು ಇಲ್ಲ ಪೋರೆಗ್
ಜ್ಯೂಸ್ ಒಂದು ರೋಟಿ ಆರೆಂಜ್ ಅಮ್ಮ ಮಾಡಿದ ಜ್ಯೂಸ್ ತರಾನೇ ಇದೆ. ₹100 4 ಬಂಗುಡೆ ಅಂಡ ಎಂಕುಲು ₹300 ಮೀನ್ಗೆ ತೊಂಡ ಒಂಜಿ ಮೀನು ಜಾಸ್ತಿ ಪಾಡಿಯರು ಅಂಚಾದ 13 ಮೀನು 300ಕ್ ಅಂಚ ಕೆಲವೊಂಜಿ ಮಲ್ಲ ಇತ್ತಂಡು ಬಂಗುಡೆ ಕೆಲವೊಂಜಿ ಕಿಂಜ ಇತ್ತಂಡು ಫ್ರೈ ಮಲ್ದೊಲಿ ಬಟ್ ಫ್ರೈ ಮಲ್ತಂಡ ಒರಿಯಾಗ ಒಂಜಿ ಮೀನು ಬುಡ ಐಟೆ ಅಲ್ಲಿ ಖಾಲಿ ಆಪುಂಡು ಅಂಚ ಮಾತಲ ಸಾರೆ ಮಲ್ಪುಗ ಬಂಡೆ ನಮ್ಮಡ ಮೀನು ಸಾರು ಲಾಯ್ಕ್ ಆಪುಂಡು ಬೊಕ ಮಾತ ಮೀನ್ಲ ಮಲ್ತೆ ಅನ್ನು ಕ್ಲೀನ್ ಮಲ್ತೆ ಯಾನು ಕ್ಲೀನ್ ಮಲ್ತೆ ಅಮ್ಮ ಬೊಕ ಅರೆಪು ಕಡೆಪೆ ಬಂಡೇರು ಮೀನು ಸಾರಿಗೆ ಅಂಚ ಮೀನು ಸಾರ್ದ ಅರೆಪ ಅಮ್ಮ ಕಡೆಯರು ಒಕ್ಕ ಐಕ ಅರೆಪೋನು ಕೊದ್ದಿರ್ತಿ ಒಡು ಮೀನ್ಗೆ ಅಂಚ ದವಿನ ಮಾತ ನೀರುಳ್ಳಿ ಶುಂಠಿ ಮಾತ ಮೂರೊಂದುಲ್ಲೆ ಮೀನ್ದ ಕೈಪು ಆದ್ ಬೊಕ್ಕ ಎಂಕುಲು ವನಸ್ ಮಲ್ತದ ಬೊಕ ಒಂಚೂರು ಅಮ್ಮ ಜೋಕುಲ್ ನೊಟ್ಟುಗ ಗೊಬ್ಬೊಂದಿತ್ತೆರ್ ಬೊಕ ಯಾನ್ಲ ಒಂಚೂರು ಅಡಿಗೆ ಜಿತ್ತೆ ಕಾಡ ಕಂಬ್ಳದ ನಿದ್ರೆ ಬರೋಂದಿತ್ತಡು ಅಂಚದ ಎಂಕ್ ಬೊಕ ಇಲ್ಲಡ್ ವ್ಲಾಗ್ ಮಲ್ಪರೆ ಆತುಜಿ ಕೆಲವೊಂದ್ಸಲ ಎಂಕ್ ಅಂಚನೆ ಆಪಿನಿ ಯಾನ್ ವ್ಲಾಗ್ ಮಲ್ಪುನ ಎಂಕೆ ಮಾತ್ರ ಪೋಪುಂಡು ಅಂಚ ಆಪುಂಡು ಅಂಚ ಬೊಕ ಇಲ್ಲಡ್ದು ಪಿದಾಡ್ನಾಗ ಅವರನ್ನು ಫ್ಲಾಶ್ ಆಯ್ನಿ ಅಂಚ ಇಲ್ಲ ಪೋಂಡು ಅಂಚನೆ ಎಂಕ್ ವೀಡಿಯೋ ಮಲ್ಪರೆಗೆ ಆಪುಜಿ ಎನ್ನ ಮೈಂಡ್ ಪಾತೆರ್ನ ಪತ್ತುನ ಏನಾಡಲು ಒಂಜಿ ಡೈವರ್ಟ್ ಆದಿಪ್ಪುಂಡು ಬೊಕ ಎನ್ನ ಆಂಟಿನ ವೀಡಿಯೋ ಕಾಲ್ ಪೂರ ಇತ್ತು ನಮ್ಮಡ ಪಾತೆರ್ ಇತ್ತಂಡು ಅಗಳು ಪೂರ ಪಾತೆರ ನಿತ್ತೆರ್ ಅಮ್ಮ ಅಂಚದ ಎಂಕ್ ವೀಡಿಯೋ ಎನ್ನ ಮೊಬೈಲ್ ಬಿಸಿ ಇತ್ತಿನ ಅಮ್ಮಡ ಅಂಚ ಅದು ಬೊಕ ಎಂಕುಲು ಇಲ್ಲ ಪಿದಾಡಿಯ ಬೊಕ ಎನ್ನ ವೀಡಿಯೋ ಕಂಟಿನ್ಯೂ ಮಲ್ತುಜಿ ಎನ್ನ ಇನ್ನಿತ ವೀಡಿಯೋ ನಿಗಳಿಗೆ ಇಷ್ಟನ ಪ್ಲೀಸ್ ಎನ್ನ ವೀಡಿಯೋಗೆ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ತುಳುವೆಗೆ ಇಂಚನೆ ಸಪೋರ್ಟ್ ಕೊರ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವಾದ ಮುಟ್ಟ ಮಾತೆ ರೆಗ್ಯುಲರ್ ಟೇಕ್ ಕೇರ್ ಬಾಯ್ ಬಾಯ್.